ಸಾಫ್ಟ್ ಅದು ಬೇಯ್ದು ಕಡ ಐಸ್ ಕ್ರೀಮು ಆಗಿರ್ದ ಪ್ರಸಾದ ಅಂದರೆ ಅಲ್ಲಕಾಯ್ತು ಮಲ್ಲಿಗೆ ಪೂರ ಪತ್ತೊಂದು ಗುದ್ದುಗ ಪಾತತ್ತು ಏಕೆ ಎಣ್ಣೆ ಬೆಳೀತಲ್ಲ ಎಣ್ಣೆ ಉಂಡೆ ವೆಲ್ಕಮ್ ಬ್ಯಾಕ್ ಟು ಯೂಟ್ಯೂಬ್ ಚಾನಲ್ ಮ್ಯಾಂಗ್ಳೂರು ಬ್ಲಾಗ್ಸ್ ಆ್ಯಂಡ್ ಕಿಚನ್ಗೆ ಮಾತ್ರ ಸ್ವಾಗತ ಇನ್ನು ಎಂಕ್ರ ಮುಲ್ಪ ಓರಿಯೋದು ಕೇಕ್ ಮಂತೊಂದಿಲ್ಲ ಕೇಕ್ ಮನ್ಪುಗ ಬಂಡದು ಅಂಚದ ಕೇಕ್ ಮನ್ಪರ 2 ಜನ ಉಂಡೆ ಕೇಕ್ ತುಕ ಇಂಚ ಕೇಕ್ ಮನ್ಪ ತಚ್ಪವ ವಿಡಿಯೋ ಮಿಸ್ ಆದ ಪಂಡ ಓರಿಯೋ ಬಿಸ್ಕೆಟ್ ನೆನಪು ಮಂತದ್ದು ಪೊಡಿ ಮಂತದ್ದು ಮಿಕ್ಸಿಡ್ ಗ್ರೈಂಡ್ ಮನ್ಪೊಡು ಫಸ್ಟಿಗೆ ಫುಲ್ ಮೊಲ್ ಗ್ರೈಂಡ್ ಮಂತ ಹೊಡಿಯಾలి ಮಲ್ ಅಂದ್ರೆ ಕೇಕ್ ಮಂತ ನಾನು ಅದು ಬೊಕ್ಕ ನನ್ನ ನೆಕ್ಸ್ಟ್ ಸ್ಟೆಪ್ ದಾದ ನೆಕ್ಸ್ಟ್ ಸಕ್ಕರೆ ಪೌಡರ್ ಬೊಕ್ಕ ಬೇಕಿಂಗ್ ಸೋಡಾ ಪೌಡರ್ ಪಾದ ಕಲಪುನದ ಇಂಚೆ ಬರ್ಪುನು ಇಂಚೆ ಫುಲ್ ಗ್ರೈಂಡ್ ಮಲ್ಪೊಡವೇನು ಗ್ರೈಂಡ್ ಮಂತ ಬೊಕ್ಕ ಇತ್ತ ಬೇಕಿಂಗ್ ಇತ್ತ ಸಕ್ಕರದ ಪೊಡಿ ಪಾಡೋಡು ಒಂಜಿ 2 ಸ್ಪೂನ್ ಯಾವತ್ತಾ 2 ಸ್ಪೂನ್ ಅದು ಸಕ್ಕರದ ಪೊಡಿ ಅವು ಸಕ್ಕರದ ಪೊಡಿ ಒಂಚೂರು ಗಟ್ಟಿ ಆಯ್ತು ನಿಂಗೆ ಲಂಚ ಒಂದು ಬೇಕಿಂಗ್ ಸೋಡಾ ಪೊಡಿ ಒಂಜಿ 1/4 ಚಮಚ ಒಂಚೂರು ಪಾಡು ನಾನು ಒಂಚೂರು ಪಾಡು ಅವು ಉಪ್ಪುಡದ ಒಂಜಿ ಅರ್ಧ ಸ್ಪೂನ್ ಅದು ಬೇಕಿಂಗ್ ಪೊಡಿ ಇದನ್ನು ಇದು ಫುಲ್ ನಾನು ಮಿಕ್ಸ್ ಮಾಡ್ಕೊಡು ಸೋಪ್ ಮಂತದ ರ್ಯಾಕ್ ರಡ್ಡೆಲ್ಲ ಅಂಚೆ ಓರಿಯ ಬಿಸ್ಕೆಟ್ಲ ಕೊಂಚ ಪಾಕಿ ಮ್ಯಾನ್ ಓರಿಯ ಒಲ ಆಪುನು ಆ ಓರಿಯಲ್ಲ ಆಪುನು ಬೊಕ್ಕ ಒಂದು ಡೈರಿ ಮಿಲ್ಕ್ ಚಾಕ್ಲೇಟ್ಲ ರೆಡೇ ಬಗ್ಗೆ ಪಾರ್ದು ಯೂಸ್ ಮನ್ಪುನ 50 rupees ದ ಕೇಕ್ 50 rupees ಒಂಜಿ ಶೋಕ್ ಮಂತ್ ಕೇಕ್ ಮನ್ಪರಪ್ಪ ನಮಕ್ ಅಂಚೆ ಕೇಕ್ ಮನ್ಪುಗಂದು ಕೇಕ್ ಏಪ ಶುರು ಮಲ್ತಿದ್ದೆ ಕೇಕ್ ಮನ್ಪ್ಲೆ ಇದು ಅಂಚೆ ಕೇಕ್ ಮನ್ಪುಗಂದು ಅಂಚೆ ಒಂಚೂರು ಜೊತೆ ಮಲ್ತೆ ಅಕ್ಕನ ಮಗಲ್ ಮಲ್ಕೊ ಮುರಾಡಿ ಬೈದ ಕೊಡೆ ವೀಡಿಯೋ ಮಲ್ತಿದ್ದೆ ಕೊಡೆ ತಚ್ಪರ ಮುರಾನಿಗೆಲ್ಲ ಕುಟುಂಬದ ಗ್ರೂಪಾಗಿ ಬೈದಲ್ಲ ಅದು ಒಂದು ಪೇರು ಒಂದು 5 ಸ್ಪೂನ್ ಅದು ಯಾವ ಪೇರು ಎಲ್ಲಿ ಸ್ಪೂನ್ 9 ಸ್ಪೂನ್ ಪೇರು ಇದು ಫುಲ್ ಸೋಪ್ನ ಮಿಕ್ಸರ್ ಬಂದ್ಕೊಡ್ಲ ಯಾಕೆ ಮಿಕ್ಸ್ ಹಾಕ್ಲು ಕೇಕ್ ಬೋರ್ಡು ನಾನಲ್ಲಿ ಪಾಡಲಿ ಅದ ಬಾಜನದಲ್ಲ ಕದುತ್ತ ನೋಡು ಇತ್ತೆ ಐಕ್ ಒಂಚೂರು ಆಯಿಲ್ ಪಾಡ್ದು ಫುಲ್ ಸ್ಪ್ರೆಡ್ ಮಾಡ್ಕೊಡು ಫುಲ್ ಸ್ಪ್ರೆಡ್ ಮಾಡ್ಕೊಡು ಇಂಚಿನ ಪೇಪರ್ ಇಂಚ ಕಾಡು ಪೀರ ಬಟರ್ ಐಕೆ ಆಯಿಲ್ ಪಡಲಿ ಫುಲ್ ಸ್ಪ್ರೆಡ್ ಮಾಡಲಿ ಇತ್ತೆ ಪಿರ ಚೂರು ಆಯಿಲ್ ಪಾಡ್ದು ಫುಲ್ ಸ್ಪ್ರೆಡ್ ಮಾಡ್ಕೊಡು ಫುಲ್ ಎಣ್ಣೆ ಪಾಡೋದು ಇದು ಕುಕ್ಕರ್ದು ತಂದ ಕುಕ್ಕರ್ಗೆ ಫುಲ್ಲು ಉಪ್ಪು ಫುಲ್ಲು ಮಿಕ್ಸ್ ಮಲ್ಪಡು ಮಿಕ್ಸ್ ಅಂತ ಎಂಕ್ಲಾಯ್ತು ಮೇಲ್ ಕೊಂಚ ಕಲ್ಲುದೈತೆ ಆಯ್ತು ಮೇಲ್ದಿದೆ ಪಂಡ ಸ್ಟ್ಯಾಂಡ್ ಇತ್ತು ಸ್ಟ್ಯಾಂಡ್ ದೀವಿ ಎಂಕ್ಲ ವಿಜ್ಜಿ ಬಂದು ಎಂಕ್ಲ ಕಲ್ಲುದಿದೆ ಮಂತಂದಿಲ್ಲ ಅಂಚ ನಿಕ್ಲ ಲಂಚ ಟ್ರೈ ಮನ್ಪುಲೆ ಬೊಕ ದಾದ ಬಂಡ ಅವಿತ ಉಪ್ಪು ಒಂಚೂರು 5 ನಿಮಿಷ ಇಟ್ಟು ಕಾಯೋಡು ಅದಕ್ಕೋಸ್ಕರ ಕುಕ್ಕರ್ ಗ್ಯಾಸ್ 5 ನಿಮಿಷ ಬೇಯೋಡು
ಅಲ್ಲ ಇದು ಫುಲ್ ಆಯ್ತಾ ವಿಸಿಲ್ ಮುಚ್ಚೋಡು ಮುಚ್ಚಿದ ಆಯ್ಬಕ್ಕ ಆಯ್ತಾ 5 ನಿಮಿಷ ಆಯ್ಬೇಕೈತ ಇವಾಗ ನಮ್ಮ ಏನು ದಿಯರ ಇದು ಲೋ ಫ್ಲೇಮ್ ಹೊಡೆದಿಯೋಡು ಗ್ಯಾಸ್ ಲೋ ಫ್ಲೇಮ್ ಹೊಡೆದಿಯೋಡು ಗ್ಯಾಸ್ ಕರೆಕ್ಟ್ 45 ಮಿನಿಟ್ಸ್ ಬೇಯೋ ಕರೆಕ್ಟ್ ಇದಕ್ಕೆ ಬಾಯ್ಲಿಕ್ಕ ಮೃದಾದ ಒಂದು ಚಾಕ್ಲೇಟ್ ಮೆಲ್ಟ್ ಚಾಕ್ಲೇಟ್ ಮೆಲ್ಟ್ ಒಂದು ಪಂಡ ಅಡಿ ಕೊಂಚ ಬೆಚ್ಚಲು ಇರ್ದಿದ್ದು ಪಾರ್ದು ಆಯ್ತಾ ಮೇಲ್ದು ಚೂರು ಪೇರ್ ಪಾರ್ದು ಯಾಕಡೆ ತುಚ್ಚ ಪೈನ ಹೋಗಿಲ್ಕು ಡೈರಿ ಮಿಲ್ಕ್ ಪಾರ್ದು ಇತ್ತೇನು ಮೆಲ್ಟ್ ಬಂತಂದು ಮೆರುಗು ಇದು ಮೆಲ್ಟ್ ಮಂತದೇನ ಡೈರಿ ಮಿಲ್ಕ್ ಫುಲ್ ಲೈಕ್ ಅದು ಮೇಲ್ಗೆ ಸ್ಪ್ರೆಡ್ ಮಾಡ್ಕೊಡು ಹೋಮ್ ಮೇಡ್ ಕೇಕ್ ಇತ್ತೆ ನಮ್ಮ ನೆನ್ನೊಂಜಿ ಲೆಕ್ಕ ಪಾರ್ದು ಇತ್ತೆ ನಮ್ಮ ಸ್ಲೈಸ್ ಮನ್ಪೋಡು ಮೆಲ್ಲ ಮನ್ಪುದು ಪಂಡ ಒಂಚೂರು ಅಂಟು ಪಂಡ ಎಂಕಲು ರಪ ಮೆಂದೆತ್ತ ಒಂಚೂರು 5 ನಿಮಿಷ 10 ನಿಮಿಷ ಬುಡ್ನ ಕರೆಕ್ಟ್ ಆಪುನ ಅಂಟುಜಿ ಎಂಚ ಎಡ್ಡೆ ಆತನು ಬಾರಿ ಸೋಕ ಆತನು ಟೇಸ್ಟ್ ರೆಡ್ ಲ್ಯಾಕ್ ಬೈದದು ಎಡ್ಡೆ ಆತನು ಇಂಗೆ ತಿನ್ನೊಂದುಲ್ಲೆ ಎಡ್ಡೆ ಆತನಿಗೆ ಬಾರಿ ಸೋಕ ಆತನಿಗೆ ಟೇಸ್ಟ್ ಎಂಚ ಗೈಸ್ ಎಂಕಲ್ತೆ ಮಧ್ಯಾಹ್ನ 2 ಗಂಟೆ ಕೇಕ್ ಬರಮಂತ ತಿಂದದಾಂಡು ಎಂಕಲ ಕಣ್ಣು ಬೇಡ ಕನ್ನತ್ತು ಇಂಚಿನ ಅಂಚ ಬಲ್ಲ ಬಿದ್ದಾಡ್ತಾರೆ ಎಂಕಲ ಸಾನಾಗ ಹೋಗ್ನಿ ಅಗಿಲ್ ಉಂಡು ಅಗಿಲ್ ಕೊಡ್ದು ಬರ್ಕೊಂಡು ಅಗಿಲ್ ಕನ್ನಡ ಹೋಗ್ನಿ ರೆಡಿ ಆದ್ರೆ ಒಂದು ಪಿದಾಡಿ ಅಗಿಲ್ ಕನಕಂದ ಅಗಿಲ್ ಕೊಡ್ತಾ ಇಲ್ಲಕ್ಕೆಂದ ವರ್ಷದಲ್ಲ ಕಡಂಜ ಅಗಿಲ್ ಕೊಡ್ಕಾನ ಅಗಿಲ್ ಕೊಡ್ನಿ ಸಾನ ಪಿದಾಡೊಂದಿಲ್ಲ ಜನ ಬಿದಾಡಿ ಪುಚ್ಚ ಜೈದಿನು ಅವಳು ಐತೆ ಬರ್ರೆ ಅಲ್ಲ ಪಂಡ್ರೆ ಮುಲೆ ಪೋಯಿ ಪಿರವಾಡೆ ಪೋಯಿ ನಮ್ಮ ಅವಲತ್ತು ಎದುರುಡೆ ವರ್ಷ ಎಂಗ್ಳು ಬರ್ಪು ಜೈ ಪೋ ಎದುರುಡೆ ಬೆಲ್ಲಿ ಬಾಯ್ ಅದು ಬಿದಾಡಿ ಓ ಬತ್ತೂರು ಪುಚ್ಚೆಲ್ಲ ಎಂಗ್ಳೊಟ್ಟಿಗೆನೆ ಬೈದೀನಿ ಗುಲ್ರಾಜ್ ಎಲ್ಲ ಮುಲೆಲ್ಲನಾ ಮುಲೆ ಬಲೆ ಕೆಸರ ಕಾರ್ದಿ వచ్చి ಪುಚ್ಚೆಂಗ್ಳೊಟ್ಟಿಗೆ ಪಾರೊಂದು ಒಯ್ದೀನಿ ಬಾಯ್ ಅಗ್ಗೇಲಿ ತಿಕ್ಕಂಡು ಮಲ್ಲಿಗೆ ಬಣ್ಣ ಮಲ್ಲಿಗೆ ತಲೆ ಏತ ತಿಕ್ಕುದುಂಡು ಅಲ್ಲಿಗೆ ಬಾರಿ ಇಷ್ಟ ಮಲ್ಲಿಗೆ ಎಲ್ಲ ಮಸ್ತ್ ತಿಕ್ಕನು ಖುಷಿಯಾನು ಅವರು ಕೊರಿಯರ್ ಅಲ್ಪ ಇಂಕ್ಲಿಗೆ ಐವಲ್ತಿ ಆಗಿತ್ತಲ್ಲ ಮುಂಜೆ ಐಸ್ ಕ್ರೀಮ್ ದಡೆ ಪೋಯರುಂಡ ಈಗ ಮನೆ ಪೋಯಿ ಹಾಗೆಲ್ಲ ಬರ ಅದು ಬರ್ತೀನಿ ಐಸ್ ಕ್ರೀಮ್ ತಿನ್ನೋದು ಹೋಗ್ಕೊಂಡು ಮುಲ್ಪನಿ ಬಿಗ್ ಬಾಸ್ ಬಂದು ಅಲ್ಲಿಗೆ ಐಸ್ ಕ್ರೀಮ್ ಪೋಯಿಂದು ಅದನ್ನು ಬಲ್ತೀರು ಹೋಗಲ್ಲ ಏನು ಪಕ್ಕದ ಗೊತ್ತ ವನಸೂಪರು ಉಂಟು ಸೀದಾ ಪ್ರಸಾದ ಐಸ್ ಕ್ರೀಮು ಅಗೆಲ್ದ ಪ್ರಸಾದ ಅಂದರೆ ಹಲ್ಲಕಾಯ್ತು ಮಲ್ಲಿಗೆ ಪೂರ ಪತ್ತೊಂದು ರೆಡಿ ಭತ್ತ ಆಯರಿ ಕುಕ್ಕು ಕೊಯ್ಯರೆ ಬತ್ತೆ ಕುಕ್ಕು ಕೊಯ್ದು ಬತ್ತೇನಾ ಮೆಲ್ಲ ಬಲ್ಲ ಅವಳ ಜಾರುಂಡು ಲ್ಯಾಕಂಡ್ರೆ ಜನಕ್ಕೆ ತಿನ್ಯಾರ ಓ ಏತು ಮಲ್ಲ ಕುಕ್ಕಿಯ ಕುಕ್ಕು ತೆಚ್ಬಲ್ಲ ಏತು ಮಲ್ಲ ಕುಕ್ಕು ಪಪ್ಪಂಗೈದಲ್ಲ ಅದೇ
ಅಗೆಲ್ದ ಪ್ರಸಾದ ಪೂರ ಬೋದ್ಕೊನತ ಮನೆಗೆಲ್ಲ ಸುಮಾರು ತಿಕ್ಕದು ಅಗೆಲ್ದ ಪ್ರಸಾದ ಉಂಡು ಅಗೆಲ್ ಕೊಡ್ದಿತ್ತೇನೆ ಇಲ್ಲದ ಲೆಕ್ಕದ ಅಂಚಂದೆ ಐಸ್ ಕ್ರೀಮ್ ಬತ್ತದ ನಕ್ಲು ನೆಟ್ಟು ಫ್ರಿಜ್ ಇದ್ದೀರ ಪೇರು ಇತ್ತ ಕುಕ್ಕು ಕೊನತದ್ದು ತುಳು ಅವೇನಂಜಿ ಕಟ್ ಮಂತದ್ದು ಅವಕ್ಕೆ ಉಪ್ಪುಲ ಮುಂಚಿದ ಬಿಡ್ಲ ಪಾಡ್ರೆಗೆ ಪಾಡೊಂದು ಉಳ್ಳೇರು ಉಪ್ಪುಲ ಮುಂಚಿದಲ್ಲ ಪಾಡ್ದು ಅವತ್ತೆ ಮೇಲ್ಗೆ ಎಣ್ಣೆ ಪಾಡ್ದು ಅವೇನಂಜಿ ಕುಂಟುಟ ಹಾಕದು ನಂಗೆ ಫುಲ್ ಮಿಕ್ಸ್ ಆಗ್ತದೆ ಅವೇನು ತಿನ್ಪಿನೊಂಜಿ ಟೇಸ್ಟೇ ಬೇತೆ ಅಂಚೆ ಮುಖ್ಯ ಚಾ ಉಂಡು yo. ಯಾವ ಜಾಸ್ತಿ ಹಾಕು ಇಟ್ಟು ಬಯಸ್ಕೊರು ಉಪ್ಪು ಮುಂಚೆ ತೋಡಿ ಸೈಡ್ ಹಾಕ್ಲ ನಂಗೆ ಹೋಯ್ತಿತ್ತು ಸರಿ ಬರ್ತದೆ ಸೈಡ್ ಬಿಟ್ಕೊಡು ಉಪ್ಪು ತೊಡಿಲ್ಲ ಮುಂಚಿದಲ್ಲಿ ಯಾವ నేనంత అనిపుకో కొంచెం అనిపుకో దిద్దుతి అదే ఇది సింది ఉప్పు తల్లి ముంచి తల్లి పక్కన మెక్కొద్దు ಪೂರ ಕಟ್ಟು ಮಂತದ್ದು ಇನ್ನು ಮಂತು ಇತ್ತ ಕನತಿರು ಬಡ್ಡೆ ಮಿಕ್ಸ್ ಆತನು ಭಾರಿ ಟೇಸ್ಟ್ ಆತನು ಎಮ್ಮಿ ಲಾಕ ಆತನಿಗೆ ಭಾರಿ ಶೋಕ ಆತನಿಗೆ ಅಂಚೆ ಯಾಲ ತಿಂದೆ ಭಾರಿ ಲ್ಯಾಕ್ ಆತನು ನಿಕ್ಲ ಅಂಚೆ ಟ್ರೈ ಮನ್ಪುಲೆ ಅಂಚೆ ತುಕ ಹೀಗೆಲ್ಲ ಪ್ರಸಾದ ಅನಸ್ಕೊಂಡ್ಪಾಗ ಅಪ್ಪನ ಪ್ರಸಾದನ ತುಕ ನಾನು ನೆಕ್ಸ್ಟ್ ಮಿನ್ ತಿಕ್ಕುವೆ ಇದನ್ನೇ ಇದಕ್ಕೆ ಈ ವ್ಲಾಗ್ನ ನೆನ್ ಮನ್ಪೆ ಓಕೆ ಟೇಕ್ ಕೇರ್ ಬಾಯ್